ಹಾಯ್ ಎವ್ರಿವಾನ್ ಎಂಚ ಉಲ್ಲಾರ್ ಮಾತೆರ್ಲ ನಿಕ್ಲಿಗ್ ಪೂರ ಆರ್ಟ್ ಆ್ಯಂಡ್ ಸ್ಟಿಚ್ ಇನ್ ತುಳು ಚಾನೆಲ್‌ಗೆ ಸ್ವಾಗತ. ಇನಿ ಯಾನ ವಿದೌಟ್ ಲೈನಿಂಗ್ ಬ್ಲೌಸ್‌ನ ಕಟ್ ಮಲ್ತೊಂದುಲ್ಲೆ. ಯಾನ ಮೆಜರ್‌ಮೆಂಟ್ ದುಂಬೆ ದೀದೊಂದೆ ಐಕೋಸ್ಕರ ಇತ್ತೆ ಅವೆನೆ ದೀದ್ ಇತ್ತೆ ಕಟ್ ಮಲ್ಪುವೆ. ಫಸ್ಟ್‌ಗ್ 1/2 ಇಂಚ್ ಮಾರ್ಜಿನ್‌ಗೋಸ್ಕರ ಮಾರ್ಕ್ ಮಲ್ತುದ ಲೈನ್ ಪಾಡಿಯೆ. ಬೊಕ ಉದ್ದ ಬತ್ತುದ 14 ಉಂಡು. ಅವೆನ್ ಐಕ್ ಅರ್ಧ ಇಂಚ್ ಮಾರ್ಜಿನ್‌ಗೋಸ್ಕರ ಲೈನ್ ಪಾಡಿಯೆ. ಬೊಕ ವೆಸ್ಟ್ ಬತ್ತುದು ಒರುಂಬರೆ ಉಂಡು. ಐಕ್ 1 ಇಂಚ್ ಟಕ್ಸ್‌ಗೋಸ್ಕರ 2 ಇಂಚ್ ಸ್ಟಿಚಿಂಗಿಗೋಸ್ಕರ ಮಾರ್ಕ್ ಮಲ್ದೆ. ಬೊಕ ಬ್ಯಾಕ್ ಡೀಪ್ ಬತ್ತುದು ತಿರ್ತುರ್ದು ಆಜರೆ ಉಂಡು ಅವೆನ್ಲ ಯಾನ ಮಾರ್ಕ್ ಮಲ್ತೆ. ಬೊಕ ಬ್ಯಾಕ್ ಅಗಲ ಬತ್ತುದು ಮೂಜರೆ ಉಂಡು. ಮಿತ್ತುಗೆ ಯಾನ ಮೂಜಿ ದೀದ್ ಬೊಕ ಶೋಲ್ಡರ್ ಬತ್ತುದು ಮೂಜಿ ಉಂಡು. ಬೊಕ ಒಂಜಿ ಅರ್ಧ ಇಂಚ್ ಸ್ಟಿಚಿಂಗ್‌ಗೋಸ್ಕರ ಮಾರ್ಕ್ ಪಾಡಿಯೆ. ಇತ್ತೆ ಕಂಕುಳ ಬತ್ತುದ ಆಜರೆ ಉಂಡು. ಜ್ಞಾನ್ ಎಂಚ ಕಟ್ ಮಲ್ಪುವೆನ ಮಾರ್ಕ್ ಪಾಡ್ದ್ ಅಂಚನೆ ನಿಕಲ್ನ ಕಟ್ ಮಲ್ಪುಲೆ. ಬೊಕ ನೆತ್ತ ಉಂದು ಪೂರ ಯಾನ ಸ್ಟ್ರೇಟ್ ಲೈನ್ ಪಾಡ್ದ್ ಪೂರ ಯಾನ ಮಾರ್ಕ್ ಮಲ್ದೆತೆ ಅವೆನ್ ಪೂರ ಜಾಯಿಂಟ್ ಮಲ್ತೊಂದುಲ್ಲೆ. ತುಲೆ ಉಂದು ಈಸಿ ಮೆಥಡ್ ಉಂದು. ಯಾನ ಇಂಚನೆ ಕಟ್ ಮಲ್ಪುನು. ಉಂದು ಪೂರ ಉಂದು ವಿದೌಟ್ ಲೈನಿಂಗ್ ಬ್ಲೌಸ್. ಲೈನಿಂಗ್ ಬ್ಲೌಸ್‌ದ ವೀಡಿಯೋ ಯಾನ ನನ ದುಂಬುದ ವೀಡಿಯೋಡು ಪಾಡುವೆ ಯಾನ. ತುಲೆ 21 ಅಗಲ ಉಂಡು. ಅವೆನ್ ಅರ್ಧ ಮಲ್ತಂಡ 10 ಆಪುಂಡು. 10 ಐಕ್ 2 ಇಂಚ್ ಮಾರ್ಜಿನ್ ಪಂಡ ಎಕ್ಸ್ಟ್ರಾ ಸ್ಟಿಚಿಂಗಿಗೋಸ್ಕರ. ಅವೆನ್ ಪೂರ ಯಾನ್ ಇತ್ತೆ ಅಟ್ಯಾಚ್ ಮಲ್ತೊಂದುಲ್ಲೆ. ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ತುಲೆ ಇತ್ತೆ ಕರ್ವ್ ಇಪ್ಪುಂಡತೆ ಐಟ್ ಯಾನ ಶೇಪ್ ಕೊರೊಂದುಲ್ಲೆ. ನಿಕಲ್ ಮಾತ ಎನ್ನನ್ ಸಪೋರ್ಟ್ ಮಲ್ಪೊಡು ಅಂದ್ ಯಾನ ರಿಕ್ವೆಸ್ಟ್ ಮಲ್ತೊನ್ವೆ. ಇತ್ತೆ ಯಾನ ಕಟ್ ಮಲ್ತೊಂದುಲ್ಲೆ. ಯಾನ್ ಎಂಚ ಉಂದು ಮಲ್ದೆನ ಮಾರ್ಕ್ ಮಲ್ದೆನ ಅಂಚನೆ ಕಟ್ ಮಲ್ಪುವೆ. ನಿಕಲ್ ಪೂರ ಎಂಕ್ ಸಪೋರ್ಟ್ ಕೊರ್ಲೆ ಪಂಡ್‌ದ್ ಇನಿತ ವೀಡಿಯೋನ ಮುಲ್ಪನೆ ಎಂಡ್ ಮಲ್ಪುವೆ. ನನ್ನ ದುಂಬುದ ವೀಡಿಯೋಡು ಫ್ರಂಟ್ ಕಟ್ಟಿಂಗ್ ಬೊಕ ಸ್ಲೀವ್ಸ್ ಕಟ್ಟಿಂಗ್ ಬೊಕ ಐತ ಪೂರ ಸ್ಟಿಚಿಂಗ್ ಪೂರ ಬರ್ಪುಂಡು. ನಿಕಲ್ ಮಾತ ತೂವೋಡು ಪಂದ್ ರಿಕ್ವೆಸ್ಟ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು.